ನಮಸ್ತೆ. ಬಲೆ ತುಳು ಕಲ್ಪುಗ ವಿಡಿಯೋ ಸೀರೀಸ್ಗೆ ಮಾತರಿಗೆ ಸುಸ್ವಾಗತ. ಇವತ್ತಿನ ವಿಡಿಯೋ ಸೆಷನ್ ಅಲ್ಲಿ ರಿಲೇಷನ್ಸ್ ಸಂಬಂಧಗಳ ಬಗ್ಗೆ ತಿಳ್ಕೊಳ್ಳೋಣ. ಅಜ್ಜ, ಗ್ರ್ಯಾಂಡ್ ಫಾದರ್, ಇಂಚ ಬಂದ್ಬೇರೆ ಅಜ್ಜೇರ್, ಅಜ್ಜಿರು, ಮುತ್ತಜ್ಜ, ಮುತ್ತಜ್ಜ, ಒಂದು ಲೆವೆಲ್ ಸೀನಿಯರ್ ಮುತ್ತಜ್ಜ, ಮುತ್ತಜ್ಜಿರು, ಮುತ್ತಜ್ಜಿರು, ಅಜ್ಜಿ, ಮುತ್ತಜ್ಜಿರು, ಅಜ್ಜಿ, ಅಜ್ಜಿ, ಗ್ರ್ಯಾಂಡ್ ಮದರ್, ಅಜ್ಜಿ, ಅಜ್ಜಿಂದಲ ಬಂದ್ಬೇರೆ ಮತ್ತೊಂದ ಅಬ. ಅಬ ಇಸ್ ಕರೆಕ್ಟ್ ವರ್ಡ್. ಅಬ, ಅಜ್ಜಿರು, ಅಬ. ತಂದೆ ಅಪ್ಪ, ಅಪ್ಪ, ಫಾದರ್, ಫಾದರ್ಗೆ ಅಮ್ಮೇರ್, ಅಮ್ಮೇರು, ಅಮ್ಮೇರ್, ಅಮ್ಮೆ, ಅಮ್ಮೆ, ಅಮ್ಮೇರು, ಅಮ್ಮ, ಮದರ್, ಅಮ್ಮ ಅಂತ ಕರೀತಾರೆ. ಅಪ್ಪೆ, ಅಪ್ಪೆ. ಈಗ ಸಾಧಾರಣ ಅಮ್ಮ ಅಂತಾನೆ ಕರೆಯೋದು, ಬಟ್ ಅಪ್ಪೆ ಇಸ್ ಕರೆಕ್ಟ್ ವರ್ಡ್. ಅಪ್ಪೆ, ಅಮ್ಮ, ಅಮ್ಮೇರು, ಅಪ್ಪೆ, ಅಜ್ಜಿ, ಅಜ್ಜಿರು, ಮುತ್ತಜ್ಜಿರು, ಮುತ್ತಜ್ಜಿ. ನೆಕ್ಸ್ಟ್ ಚಿಕ್ಕಪ್ಪ, ಚಿಕ್ಕಪ್ಪ, ಅಂಕಲ್. ಇಂಗ್ಲಿಷ್ ಅಲ್ಲಿ ಒಂದೇ, ಅಂಕಲ್. ಸಿದ್ಯಮ್ಮೇರು, ಸಿದ್ಯಮ್ಮೇರು, ಸಿದ್ಧಿ ಅಂತ ಹೇಳ್ತಾರೆ, ಸಿದ್ಧಿ ಅಂತ ಹೇಳ್ತಾರೆ, ಸಿದ್ಯಮ್ಮೇರು. ಚಿಕ್ಕಮ್ಮನಿಗೆ ಇದೊಂದೇ ಎಲ್ಲದಕ್ಕೂ ಆಂಟಿ. ಚಿಕ್ಕಮ್ಮ, ಸಿದ್ಯಪ್ಪೆ, ಸಿದ್ಯಪ್ಪೆ, ತಿದ್ಯಪ್ಪೆ ಒಂದು. ಚಿಕ್ಕಮ್ಮ, ಚಿಕ್ಕಮ್ಮದು ಕನ್ನಡ ವರ್ಡ್. ದೊಡ್ಡಪ್ಪ, ದೊಡ್ಡಪ್ಪ, ದೊಡ್ಡಮ್ಮ. ಇದು ಒಂದೇ ಜಾತಿ ಇಂಗ್ಲಿಷ್ ಅಲ್ಲಿ. ಅಂಕಲ್, ದೊಡ್ಡಪ್ಪ. ದೊಡ್ಡ ಅಂದ್ರೆ ಮಲ್ಲ, ಮಲ್ಲ ಅಂದ್ರೆ ದೊಡ್ಡ. ಮಲ್ಲ ಅಮ್ಮೆರು, ಮಲ್ಲ ಅಮ್ಮೆರು, ಮಲ್ಲಮ್ಮೆರು. ದೊಡ್ಡಮ್ಮ, ಮಲ್ಲಪ್ಪೆ. ಮಲ್ಲಪ್ಪೆ, ದೊಡ್ಡಪ್ಪೆ, ಮಲ್ಲಮ್ಮ, ದೊಡ್ಡಮ್ಮ. ಇದು ಎಷ್ಟು? ಸೊ ಇದು ತಂದೆಯ ಫ್ಯಾಮಿಲಿ ಆಯ್ತು, ತಂದೆ ಅಮ್ಮನ ಫ್ಯಾಮಿಲಿ. ಈಗ ಮಾವ, ಅತ್ತೆ, ಸೊಸೆ ಅದರ ಬಗ್ಗೆ ಇದರ್ಥ ಆಯ್ತಲ್ಲ. ಮುತ್ತಜ್ಜ, ಮುತ್ತಜ್ಜಿರು, ಅಜ್ಜ, ಅಜ್ಜಿರು, ಅಜ್ಜಿ, grandmother,
ಅಬ್ಬ ಹಬ್ಬ ಅಂತ ಹೇಳೋದು ಕರೆಕ್ಟ್. ಅಪ್ಪ ಅಮ್ಮೇರೆ, ಅಮ್ಮ ಅಪ್ಪೆ, ಚಿಕ್ಕಪ್ಪ ಅಂಕಲ್ ಸಿದ್ಯಮ್ಮೆರೆ, ಚಿಕ್ಕಮ್ಮ ಸಿದ್ಯಪ್ಪೆ, ದೊಡ್ಡಪ್ಪ ಅಪ್ಪನ ಅಣ್ಣ ದೊಡ್ಡಪ್ಪ, ಮಲ್ಲಮ್ಮೆರೆ, ದೊಡ್ಡಮ್ಮ ಮಲ್ಲಪ್ಪೆ, ದೊಡ್ಡಪ್ಪೆ ಮಲ್ಲಪ್ಪೆ. ಇವಾಗ ಅಣ್ಣ ಅಣ್ಣ ಬ್ರದರ್, ಬ್ರದರ್. ಅಣ್ಣೆ ಅಣ್ಣೆ ಅಣ್ಣ ಅಣ್ಣೆ. ಲಟ್ಟ ಜವನೆ, ಎಳೆಯ ಜವನೆ, ಸಣ್ಣ ಜವನ ಹುಡುಗ. ಆಮೇಲೆ ಹಸ್ಬೆಂಡ್, ಇದು ಹಸ್ಬೆಂಡ್, ಹಸುವಿನಂತ ಬೆಂಡ್, ಹಸ್ಬೆಂಡ್. ಗಂಡ ಅಂದ್ರೆ ಖಂಡನಿ, ಖಂಡನಿ. ಗಂಡ ಅಂದ್ರೆ ಖಂಡನಿ. ವೈಫ್, ವೈಫ್. ಹೆಂಡತಿ. ಬುಡೆದಿ, ವೈಫ್ ಬುಡೆದಿ. ಖಂಡನಿ ಬುಡೆದಿ. ಗಂಡ ಹೆಂಡತಿ. ಗಂಡ ಅಂದ್ರೆ ಖಂಡನಿ, ಬುಡೆ